ವಾ, ಫೈನಲಿ ಬತ್ತನಪ್ಪ ಕುಕ್ಕುದ ಸೀಸನ್. ನನ ಶುರು ಊರುಡು ಕುಕ್ಕುದ ಪಚ್ಚಡಿ, ಕುಕ್ಕುದ ಚಂಡೂರ್ಲಿ, ಕುಕ್ಕುದ ಪುಳಿ ಮುಂಚಿ, ಚಟ್ನಿ ವನಂದು ನಮು ನಮನದ ಕಜಿಪು ರೆಡಿ ಆಪುಂಡು. ಅದೇ ಯಾನ್ನ ಕುಕ್ಕುದ ಕಜಿಪು ಮಲ್ಪುಗ ಪಂದು ಕಾಟು ಕುಕ್ಕು ನಾಡಂದು ಮ್ಯಾಂಗ್ಳೂರ್ ಸ್ಟೋರ್ಗೆ ಪೋದಿತ್ತೆ. ಕಾಟ್ ಕುಕ್ಕು ಇಡೆನಲ್ಲ ಬೈಜಿಗೆ ಅಂಚಾದು ಸೀದಾ ರಿಲಯನ್ಸ್ ಸ್ಟೋರ್ಗೆ ಬತ್ತೆ ಕುಕ್ಕುದ ತನರೆ. ಬಡನಗ ಬಿರಿಯಾನಿ ಅವಡ್ದಿಜ್ಜತೆ ಉಪ್ಪಡ್ಲ ಪುಣ್ಣಂಕ್ ಆಂಡಲ ಕಾಟು ಕುಕ್ಕುದ ಪುಳಿ ಮುಂಚಿದ ಟೇಸ್ಟ್ ದ ಲೆವೆಲ್ ಬೇತೆ ಮಾತ್ರ. ಬೊಕ ಯಾನ್ ಮಲ್ಪುನ ಕಜಿಪು ಆ ಶೈಲಿ ಈ ಶೈಲಿ ಅತ್ತು, ಪ್ಯೂರ್ ಎನ್ನ ಅಮ್ಮ ಪ್ರೇಮಕ್ಕ ಮಲ್ತೊಂತಿನ ಕುಕ್ಕುದ ಪುಳಿ ಮುಂಚಿ. ಬೆಲ್ಲದೊಟ್ಟು ಪರ್ಂದು ಕುಕ್ಕುನು ಬೇಯ್ಪಾದು ಪುಳಿ ಮುಂಚಿ ಪಾಡ್ದು ಒಗ್ಗರಣೆ ಕೊಂಡ ಕಮ್ಮಿ ಉನ್ಪುನಕುಲ್ಲ ರಡ್ಡು ಬಾಯಿ ಜಾಸ್ತಿ ಉನ್ಪೆರು. ಸೊ ಸುರೂಕು ನಮ್ಮ ಕುಕ್ಕುನು ಪೊರ್ಲುಡು ದೆಕ್ಕಗ, ಬೊಕ್ಕ ಒಂಜೊಂಜೆತ್ತನೆ ಚೋಲಿ ದೆಪ್ಪೊಡು. ಕೆಲವರು ಚೋಳಿಲ ಒಟ್ಟಿಗೆ ಬೇಯ್ಪಾವೆರು, ನಂಕ ಬುಡ್ಚಿ ಅವೆ. ಕನದಿನಿ ನಾಲ್ಕು ಐಟ್ಲ ಒಂಜಿ ಕಾಯ ಇಪ್ಪಡು. ಬೊಕ್ಕ ಉಪ್ಪು ಮುಂಚಿದ ಪೊಡಿ ಪಾಡ್ದು ತಿನ್ರಾಪುಂಡು. ಇಪ್ಪುನ ರಡ್ಡು ಜನಕ್ಕೆ ಮೂಜಿ ಕುಕ್ಕು ಯಾವುಂಡತೆ ದಾದ ಪನ್ಪರು. ನನ್ನ ನೆಕ್ಸ್ಟ್ ಮುಕ್ಕಾಲ್ ಕಪ್ಪು ಬೆಲ್ಲ ಪಾಡ್ದು ಬೊಕ್ಕ ನೀರು ಪಾಡ್ದು ಬೇಯರದಿಕ್ಕ. ಕುಕ್ಕು ಸರಿ ಕೊದ್ದಿದ್ದು ಬೆಲ್ಲದ ರುಚಿ ಕುಕ್ಕುಗು ಒಯ್ತುನುಡು. ನಮ ಈ ಮೇಟ್ ಅರೆಪುಗು ರೆಡಿ ಮಲ್ಪುಗ. ನೆಕ್ ಬ್ಯಾಡ್ಗೆ ಮುಂಚಿ ಏಳೆಡ್ತು ಎನ್ಮ ಬೆಳ್ಳುಳ್ಳಿ ಮೂಜೆಸಲು, ಬೇವ್ರ ಸೊಪ್ಪು ಒಂತೆ, ಬೊಕ್ಕ ಕೊತ್ತಂಬರಿ ಮೂಜಿ ಸ್ಪೂನು, ಜೀರಿಗೆ ಅರ್ಧ ಸ್ಪೂನು, ದಾಸಿಮಿ ಒಂತೆ, ಎಡೆ ಮುಂಚಿ ಒಂತೆ. ಈತೆನು ಡ್ರೈ ರೋಸ್ಟ್ ಮಲ್ತದ ಮಿಕ್ಸಿಗೆ ಪಾಡ್ದು ಅರ್ಧ ನೀರುಳ್ಳಿ ಒಂತೆ ಮಂಜಲ್ದ ಪೊಡಿ ತೊಟ್ಟುಗು ಸಣ್ಣ ಕಡೆಯೋಡು. ಅಂಚನೆ ಕುಕ್ಕು ಕೊದ್ದಿಯೊಂದು ಬನ್ನಗ ಒಂತೆ ಉಪ್ಪು ಪಾಡ್ಗ. ಬೊಕ್ಕ ಕಡೈನ ಅರೆಪ್ಪುನು ನೆಕ್ಕು ಕೂಟುಡು. ನನ ಒಂದು ಎಡೇನ ಕೊದ್ಯೋಡು. ಉಪ್ಪು ಪಡಂಡ ಒಂತೆ ಸೇರಾಲೆ. ತೆಲ್ಪು ಇತ್ತಿನ ಪುಳಿ ಮುಂಚಿದ ಅರೆಪ್ಪು ಕುಕ್ಕು ಬೆಲ್ಲದ ನೀರ್ದೊಟ್ಟು ಬೆರೇದು ದಪ್ಪ ಅವಡು. ಪುಳಿ ಚೀಪೆ ಖಾರದ ಬೆಸ್ಟ್ ಕಾಂಬಿನೇಷನ್ ಟೇಸ್ಟ್ ಬರ್ಪುಣತೆ. ಅಪಗ ಗ್ಯಾಸ್ ಬಂದ್ ಮಲ್ಪೊಡು. ಬೊಕ್ಕಂದೆ ಅಮ್ಮ ಕೊಡ್ತಿನ ತಾರಾಯ್ದ ಎಣ್ಣೆ ನೆತ್ತ ಒಟ್ಟುಗು ದಾಸೆಮಿ, ಬೆಳ್ಳುಳ್ಳಿ, ಬೇವ್ರ ಸೊಪ್ಪು ಉರ್ದು ಪಾಡ್ದು ಒಂಜಿ ಎಡ್ಡೆ ಒಗ್ಗರಣೆ ಕೊರ್ಂಡ ಕುಕ್ಕುದ ಪುಳಿ ಮುಂಚಿ ready. White rice ದೊಟ್ಟುಗ್ಲ ಒಂದು ಸೂಪರ್ ಆಪುಂಡು. ನಮನ ಬಾಯ್ಲ್ಡ್ ರೈಸ್ ತೊಟ್ಟಿಗೆಲ್ಲ ಶೋಕ್ ಆಪುಂಡು. ಬೊಕ್ಕ ಕಾಟು ಕುಕ್ಕು ವಲ್ಲ ನಿಕ್ಲೆಗ್ ತಿಕ್ಕಂಡ ಇಂಕ ಪಲ್ಲೆ ಬೆಂಗಳೂರು ಬತ್ತಿಯಕ್ಕ ಮಾತ ಅಪರೂಪ ಆತುಂಡು. ಸರಿ, ಯಾ ನನರ ತಿಕ್ವೆ. ಸೊಲ್ಮೆಲು ಮಾತರುಗ್ಲಾ.